ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 18/4/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಬಾಬಾ ದಾತಾದುಲ್ಲಿರು ನಿಖುಲು ಜೋಕುಲು ಬಾಬರ್ದು ಎಂಚಿನ ನಟ್ಟುನ ಅವಶ್ಯಕತೆ ಇಜ್ಜಿ ಗಾದೆದ ಪಾತೆರೊಂಡು ನಟ್ಟು ನೆರೆದು ಸೈಪ್ರಣ್ಣೇಲೇಸುಂದು. ಪ್ರಶ್ನೆ: ಸದಾ ವಾವ ಸ್ಮೃತಿ ಉಪ್ಪುನಗ ಒವ್ವೇ ಪಾತೆರದ ಚಿಂತೆ ಅತ್ತಂಡ ಚಿಂತನೆ ಪುಜಿ. ಉತ್ತರ: ಎಂಚಿನ ಕಳೆದು ಪೋಂಡು ಅವು ಎಡ್ಡೆಯಾದುಪ್ಪಡು ಅತ್ತಂಡ ಹಾಳಾದುಪ್ಪಡು ಅವು ನಾಟಕಡು ಇತ್ತಂಡು ಇಡೀ ಚಕ್ರ ಮುಕ್ತಾಯವಾದು ಕುಡ ಪುನರಾವರ್ತನೆ ಆಪುಂಡು. ಏರು ಎಂಚಿನ ಪುರುಷಾರ್ಥ ಮಲ್ಪಿರೋ ಅಂಚಿನ ಪದವಿನ ಪಡಪೇರು. ಈ ಪಾತೆರದ ಸ್ಮೃತಿ ಇಪ್ಪುನಗ ಒವ್ವೇ ಪಾತೆರದ ಚಿಂತೆ ಅತ್ತನ ಚಿಂತನೆ ಪುಜಿ. ಬಾಬನ ಆದೇಶವಾದುಂಡು ಜೋಕುಲೆ ಕಳೆದು ಪೋಯಿನೆಕ್ ಪಶ್ಚಾತ್ತಾಪ ಮಲ್ಪೊಚ್ಚಿ ಒವ್ವೇ ಉಲ್ಟಾ ಸುಲ್ಟಾ ಪಾತೆರನು ಕೇಂಡೊಚ್ಚಿ ಪಂಡ್ರೆಲ ಪೋಚ್ಚಿ ಕಳೆದು ಪೋಯಿನ ಪಾತೆರನು ವಿಚಾರ ಮಲ್ಪೊಚ್ಚಿ ಬೊಕ್ಕ ಪುನರಾವರ್ತನೆ ಮಲ್ಪೊಚ್ಚಿ. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಬಾಬ ಕುಳಿದು ತೆರಿಪವರು ಆತ್ಮಿಕ ಬಾಬಗ್ ದಾತಾಯ ಪಂದು ಪನುಡಾಪುನು ನಿಕ್ಲಾದೆ ಮಾತೆನ್ಲ ಜೋಕ್ಲೆಗ್ ಕೊರ್ಪೇರು ಪಂಡ ಬಾಬನೆ ಮಾತೆನ್ಲ ಜೋಕ್ಲೆಗ್ ಕೊರ್ಪೇರು. ಆರು ವಿಶ್ವದ ಮಾಲಿಕಾದ ಮಲ್ಪೆರೆಗಾದೆ ಬರ್ಪೇರು. ಎಂಚ ಆವೋಡು ಪನ್ಪುನ ಮಾತೆನ್ಲ ಜೋಕ್ಲೆಗ್ ತೆರಿಪೇರು ಆದೇಶ ಕೊರ್ಪೇರು. ದೇಪಂಡ ದಾತಾದುಲ್ಲಿರತ್ತೆ ಐನಿರ್ದವರ ಮಾತೆಲ್ನ ಆರೆ ಕೊರಂದುಲ್ಲಿರು. ನಟ್ಟು ನೆಡ್ದಲ ಸೈಪುನವು ಲೇಸು ಒವ್ವೇ ವಸ್ತುನು ನಟ್ಟಿರಬಲ್ಲಿ. ಕೆಲವು ಜೋಕುಲು ಶಕ್ತಿ ಕೃಪೆ ಆಶೀರ್ವಾದನು ನಟೊಂದುಪ್ಪೇರು. ಭಕ್ತಿ ಮಾರ್ಗಡು ನಟದು ತರೆಬಗ್ಗದು ಏನಿನ ಜತೊಂದೆ ಬೈದರು. ಇತ್ತೆ ನಟ್ಟುನ ಅವಶ್ಯಕತೆ ಇಜ್ಜಿ ಬಾಬಾ ತೆರಿಪೇರು ಎನ್ನ ಆದೇಶದ ಲೆಕ್ಕ ನಡಪುಲೆ. ಒಂಜಂತು ತೆರಿಪವೆ ಕಳೆದು ಪೋಯಿನೆಕ್ ಏಪಲ ಚಿಂತೆ ಮಲ್ಪೊಡ್ಚಿ ನಾಟಕಡು ಇಂಚಿನ ಮಾತ ಆದು ಪೋಂಡು ಅವು ಕಳೆದು ಪೋಂಡು ಅಂಡ ವಿಚಾರಲ ಮಲ್ಪೊಡ್ಚಿ ಪುನರಾವರ್ತನೆ ಮಲ್ಪೊಡ್ಚಿ. ಬಾಬಾ ಅಂತೂ ಕೇವಲ ರಡ್ಡೆ ಶಬ್ದನು ಪನ್ಪೇರು. ಎನ್ನ ಒರಿಯನ ನೆನಪು ಮಲ್ಪುಲೆ ಬಾಬನೆ ಸೂಚನೆ ಅತ್ತುಂಡ ಶ್ರೀಮತನು ಕೊರ್ಪೇರು. ಐತಲೆಕ ನಡಪು ನಾವು ಜೋಕುಲ್ನ ಕರ್ತವ್ಯವಾದುಂಡು. ಇನ್ನು ಮಾತೆಡ್ದಲ ಶ್ರೇಷ್ಠ ಸೂಚನೆ ಆದುಂಡು ಎರಾಂಡಲ ಏತೆ ಪ್ರಶ್ನೋತ್ತರ ಮಲ್ಪಡು ಬಾಬಾ ಅಂತೂ ರಡ್ಡೆ ಶಬ್ದನು ತೆರಿಪವೇರು. ಯಾನ್ ಪತಿತ ಪಾವನ ಆದುಲ್ಲೆ ನಿಕುಲು ಏನನು ನೆನಪು ಮಲ್ತೊಂದುಪ್ಪುಲೆ ಅಪ್ಪಗ ನಿಕಲ್ನ ಪಾಪುಲು ಭಸ್ಮ ಆದು ಬಿಡ್ಕೊಂಡು ನೆನಪುಗಾದು ಒವ್ವೇ ಸಲಹೆ ಕೊರಡಾಪುಂಡು. ಎಂಚಿನ ಬಾಬನು ನೆನಪು ಮಲ್ಪೊಡಾಪುಂಡು ಬುಳಿಪುನ ಲೆಪ್ಪುನ ಅವಶ್ಯಕತೆ ಇಜ್ಜಿ. ಆಂತರ್ಯುಡು ಕೇವಲ ಬೇಹದ್ದದ ಬಾಬನು ನೆನಪು ಮಲ್ಪೊಡು ನನ್ನೊಂಚಿವ ಆದೇಶ ಕೊರ್ಪೇರು. 84 ಜನ್ಮದ ಚಕ್ರನು ನೆನಪು ಮಲ್ಪುಲೆದೆ ಪಂಡ ನಿಕುಲು ದೇವತೆ ಓಡಾಪುಂಡು. ನಿಕುಲು ಅರ್ಧ ಕಲ್ಪ ದೇವತೆಲ್ನ ಮಹಿಮೆ ಮಲ್ತಿದರು. ಜೋಕುಲು ಬುಲಿಪುನ ಶಬ್ದ ಕೇಂದ್ರ ಬತ್ತುಂಡು. ಇತ್ತೆ ಈ ಸೂಚನೆಯನ್ನು ಮಾತ ಸೇವಾ ಕೇಂದ್ರಗಳಿಗೂ ಕೊರಡಾಪುನು. ಏರು ಎಲ್ಲಿಯ ಜೋಕುಲಿನ ಲೆತ್ತೊಂದು ಬರ್ರಬಲ್ಲಿ ಅಕಲೆಗಾದು ಎಂಚಿನಾಂಡಲ ಪ್ರಬಂಧ ಮಲ್ಪೊಡು. ಏರು ಬಾಬರ್ದ ಆಸ್ತಿನ ದೆತ್ತೊಂಡು ಅಕಲು ಪ್ರಬಂಧ ಮಲ್ಪೇರು. ಇಂದು ಆತ್ಮೀಯ ಬಾಬನ ವಿಶ್ವವಿದ್ಯಾಲಯವಾದುಂಡು. ಇಂದೆಟಿ ಎಲ್ಲಿಯ ಜೋಕುಲ್ನ ಅವಶ್ಯಕತೆ ಇಜ್ಜಿ ಬ್ರಾಹ್ಮಣಿನ ಪಂಡ ಟೀಚರ್ ಕರ್ತವ್ಯವಾದುಂಡು. ಏಪ ಯೋಗ್ಯ ಸೇವಾಧಾರಿಯಾದುಪ್ಪೇರೋ ಅಪಗ ಅಕ್ಲಿನ ರಿಪ್ರೆಸ್ ಮಲ್ಪೆರಲಿ ತೊಂದು ಬರಡು. ಹಿರಿಯಕುಲುಪ್ಪು ಕಿರಿಯಕುಲುಪ್ಪು ಇಂದು ವಿಶ್ವವಿದ್ಯಾಲಯವಾದುಂಡು. ಏರು ಮುಲ್ಪ ಜೋಕುಲಿನ ಲೆತ್ತೊಂದು ಬರ್ಪೇರೋ ಅಕಲು ಇಂದು ವಿಶ್ವವಿದ್ಯಾಲಯವಾದುಂಡು ಪಂದು ತಿಳಿಯುಣಿಜೀರು. ಮುಖ್ಯವಾಯಿನ ಪಾತ್ರ ಇಂದು ವಿಶ್ವವಿದ್ಯಾಲಯವಾದುಂಡು. ಇಂದೆಟು ಓದುನಕುಲು ಮಸ್ತ್ ಎಡ್ಡೆ ಬುದ್ಧಿವಂತೆರುಪ್ಪುಡು. ಏರು ಪರಿಪಕ್ವ ಆದುಪ್ಪುಜೇರೋ ಅಕುಲು ತೊಂದರೆ ಮಲ್ಪೇರು. ದೇಪಂಡ ಬಾಬನ ನೆನಪುಡು ಇಜ್ಜಂದೆತ್ತಂಡ ಬುದ್ಧಿ ಅಲ್ಪ ಮುಲ್ಪ ತಿರ್ಗೊಂದುಪ್ಪುಂಡು ನಷ್ಟ ಮಲ್ತುನೇರು ನೆನಪುಡುಪ್ಪುಜೇರು. ಜೋಕ್ಲಿನ ಲೆತ್ತೊಂದು ಬರ್ಪೇರಿಂದಿತ್ತಂಡ ಇಂದೆಟ್ಟು ಜೋಕ್ಲಿಗೆ ನಷ್ಟ ಆಪುಂಡು. ಇಂದು ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಮನುಷ್ಯರೆಡ್ದು ದೇವತೆ ಆವಡು ಅನ್ಪುನೇನು ಕೆಲವರು ತೆರಿಯೊಂದಿನೇ ಇಜ್ಜಿ. ಬಾಬಾ ತೆರಿಪೇರು ಭಲೆ ಗೃಹಸ್ಥ ವ್ಯವಹಾರಡು ಜೋಕುಲ್ನ ಜೊತೆಟುಪ್ಪೇರು. ಕೇವಲ ಒಂಜಿ ವಾರದಾನೆ ಮೂಜಿ 4 ದಿನ ಅಂಡಲ ಯಾವು. ಈ ಜ್ಞಾನ ಸಹಜವಾದುಂಡು. ಬಾಬನು ತೆರಿಯೋಣಡಾಪನು ಪಾರಳೌಕಿಕ ಬಾಬನು ತೆರಿಯೋಣಿರ್ದವರ ಅಪರಿಮಿತ ಆಸ್ತಿ ತಿಕ್ಕೊಂಡು ವಾ ಆಸ್ತಿ ಬೇಹದ್ದದ ರಾಜ್ಯ ಭಾಗ್ಯ ಪ್ರದರ್ಶನಿ ಅಂಚನೆ ಸಂಗ್ರಹಾಲಯಡು ಸೇವೆಯಾದುಪ್ಪುಜಿ ಬಂದು ತಿರಿಯೋಣಿಚ್ಚಿ. ಮಸ್ತ್ ಜನಕುಲು ಪ್ರಜೆಕುಲಾಪೇರು. ಬ್ರಾಹ್ಮಣ ಕುಲವು ಸೂರ್ಯವಂಶಿ ಬೊಕ್ಕ ಚಂದ್ರವಂಶಿ ಮೂಜಿ ಮುಲ್ಪ ಸ್ಥಾಪನೆ ಆಪುನು. ಐನೇರ್ದವರ ಇಂದು ಮಸ್ತ್ ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಬೇಹದ್ದದ ಬಾಬಾ ಓದವೇರು. ಐರ್ದವರ ಒರಣೆ ಬುದ್ಧಿಯೇ ಸಂಪನ್ನ ಆದು ಬಿಡ್ಕೊಂಡು ಅಂಡ ಬಾಬಾ ಸಾಧಾರಣ ಶರೀರುಡೆ ಉಳ್ಳೆರು. ಸಾಧಾರಣ ರೀತಿಡು ಓದವೇರು. ಐನೇರ್ದವರ ಮನುಷ್ಯರಿಗೆ ತೆರಿವುನೇ ಇಜ್ಜಿ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಈ ರೀತಿ ಪುನೇನೆ ಪನ್ಪೇರು. ಬಾಬಾ ಪನ್ಪೇರು ಯಾನ್ ಬಡವರನ ಬಂಧುವಾದುಲ್ಲೆ ಬಡವರಿಗೆ ಓದವೆ ಸಾಹುಕಾರರಿಗೆ ಓದವನ ಶಕ್ತಿ ಇಜ್ಜಿ ಅಕಲ್ನ ಬುದ್ಧಿಡಂತೂ ಮಹಡಿಲೇ ಉಪ್ಪುಂಡು. ಬಡವರೇ ಸಾಹುಕಾರ ಆಪೇರು ಸಾಹುಕಾರರು ಬಡವರಾಪೇರು ಇಂದು ನಿಯಮವಾದುಂಡು.
ದಾನೋನೆ ಪಾಂಡಲ ಸಾಹುಕಾರ್ಯ ಕೊರಡಾಪುಂಡೆ ಇಂದು ಅವಿನಾಶಿ ಜ್ಞಾನರತ್ನದ ದಾನವಾದುಂಡು. ಸಾಹುಕಾರ್ಯರ ದಾನವನ್ನು ಪಡೆಯರಾಪುಜಿ ಬುದ್ಧಿಡು ಕುಳ್ಳುನೆ ಹೆಜ್ಜಿ ಅಕುಲು ತಮ್ಮ ಮಿತವಾಯಿನ ರಚನೆ ಕಾಸು ಅಧಿಕಾರಡು ತಿಗುದುಪ್ಪೆರು. ಅಕಲಿಗಾದ ಮುಲ್ಪನೆ ಸ್ವರ್ಗ ಉಂಡು ಎಂಕ್ಲೆಗ್ ನನಂಜಿ ಸ್ವರ್ಗದ ಅವಶ್ಯಕತೆ ಉಂಡು ಬಂದು ಪನ್ಪೆರು. ಏರಾಂಡಲ ಹಿರಿಯ ವ್ಯಕ್ತಿಲು ಸೈನಗ ಸ್ವರ್ಗವಾಸಿಯರು ಪಂದು ಪನ್ಪೆರು. ಮೊಕ್ಕಲು ಸ್ವರ್ಗಕ್ಕೂ ಪೋಯಿರು ಪಂದು ನಿಕುಲೆ ಪನ್ಪರ ಐದವರ ಅವಶ್ಯವಾದಿ ನರಕವಾದ ಉಂಡತ್ತೆ. ಅಂಡ ಈತ್ ಕಲ್ಲು ಬುದ್ಧಿದಕ್ಕಲಾದುಲ್ಲೇರು ನರಕ ದಾದ ಪನ್ಪುನೇನು ತೆರಿಯೊಂದಿನೇ ಇಜ್ಜಿ. ಇಂದುವಂತೂ ನಿಖಲ್ನ ಮಸ್ತ್ ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡು ಬಾಬಾ ತೆರಿಪೇರು ಏರ್ನ ಬುದ್ಧಿಗೆ ಬೀಗ ಪಾಡೋಡಾಪುಂಡೋ ಆಕಲಿಗೆ ಬತ್ತದು ಓದವೆ. ಬಾಬಾ ಏಪ ಬರ್ಪೆರೋ ಅಪಗ ಬೀಗೊನ್ನು ದೆಪ್ಪೇರು. ಸ್ವಯಂ ಬಾಬನೇ ಸಲಹೆ ಕೊರ್ಪೇರು. ನಿಖಲ್ನ ಬುದ್ಧಿದ ಬೀಗ ಎಂಚ ದೆಪ್ಪುನಿ ಬಾಬರ್ದು ಎಂಚಿನೇನು ಬೇಡ್ರ ನಟ್ಟಿರಬಲ್ಲಿ ಇಂದೆಟ್ಟು ನಿಶ್ಚಯಪ್ಪೊಡು ಏತು ಪ್ರಿಯ ಬಾಬಾ ಅದುಲ್ಲೇರು. ಏರೇನು ಭಕ್ತಿಡು ನೆನಪು ಮಲ್ತೊಂದಿತ್ತಾರೆ. ಏರೇನು ನೆನಪು ಮಲ್ಪೋಡಾಪುಂಡೋ ಅಕಲು ಅವಶ್ಯವಾದ ಏ ಪಾಂಡಲ ಬರೋಡಪ್ತೆ ಕೂಡ ಪುನರಾವರ್ತನೆ ಆರೆಗಾದೆ ನೆನಪು ಮಲ್ಪೇರು. ಬಾಬಾ ಬತ್ತದು ಜೋಕಲಿಗೆ ತೆರಿಪೇರು. ಜೋಕ್ಲು ಪೋದು ಪಿದಾಯಿಗೆ ತೆರಿಪೋಡು. ಬಾಬಾ ಎಂಚ ಬೈದೇರು ಎಂಚಿನ ಪನ್ಪೇರು. ಜೋಕ್ಲೆ ನಿಕುಲು ಮಾತೆಲ್ಲ ಪತಿತ ಆದುಲ್ಲೇರು ಯಾನೆ ಬತ್ತದು ಪಾವನಾದು ಮಲ್ಪೆ. ಪತಿತಾಪನ ನಿಕುಲು ಆತ್ಮಲು ಇತ್ತೆ ಕೇವಲ ಪತಿತ ಪಾವನ ಬಾಬಾಯನ ಏನನ್ನು ನೆನಪು ಮಲ್ಪಲೆ ಪರಮಾತ್ಮ ಆಯನ ಏನನ್ನು ನೆನಪು ಮಲ್ಪಲೆ ಇಂದೆಟ್ಟು ಎಂಚಿನೆಲ್ಲ ನಟುನ ಅವಶ್ಯಕತೆ ಇಜ್ಜಿ. ನಿಕುಲು ಭಕ್ತಿರ ಅರ್ಧಕಲ್ಪ ಮಸ್ತ್ ನಟೊಂದಿತ್ತಾರ ಅಂಡ ಎಂಚಿನಲ್ಲ ತಿಕ್ಕಿಜಿ ಇತ್ತೆ ನಟ್ಟು ನೀನು ಉಂತಲೆ ಯಾನಾದೆ ನಿಕಲಿಗೆ ಕೊರೊಂದುಪ್ಪೆ. ಬಾಬಾಗ ಜೋಕಲಾಪನೇರ್ದವರ ಆಸ್ತಿ ಅಂತ ಅವಶ್ಯವಾದ ತಿಕ್ಕುನು ಏರು ಪ್ರೌಢ ಪಂಡ ಪ್ರಾಯಗ ಬತ್ತಿನ ಜೋಕುಲುಪ್ಪಿರಾಕಲು ಬಾಬನ್ ಬೇಗನೆ ತೆರೆಯುನೇರು. ಬಾಬಾ ಆಸ್ತಿ ಸ್ವರ್ಗದ 25 ಜನ್ಮದ ರಾಜ್ಯ ಭಾಗ್ಯವಾದನು ಇಂದು ಅಂತೂ ನಿಕಲಿಗೆ ಗೊತ್ತುಂಡು. ಏಪ ನರಕವಾಸಿಯಾದ ಪೆರೋ ಆಪಗ ಈಶ್ವರಾರ್ಥವಾದ ದಾನ ಪುಣ್ಯ ಮಲ್ಪನಕಲಿಗೆ ಅಲ್ಪ ಕಾಲಗಾದ ಸುಖ ತಿಕ್ಕೊಂಡು ಮನುಷ್ಯರು ದಾನದ ಕಾಸನ್ನು ದೆಪ್ಪೇರು. ಮಸ್ತ್ ವ್ಯಾಪಾರಗಳು ಇಂಚ ದೆಪ್ಪೇರು. ಐನೇರ್ದವರ ಏರು ವ್ಯಾಪಾರಿ ಅದು ಪೆರೋ ಆಕಲು ಬಾಬಾರ್ದು ವ್ಯಾಪಾರ ಮಲ್ಪೆರೆ ಬೈದೆ ಬಂದು ಪನ್ಪೇರು. ಜೋಕುಲು ಬಾಬನೊಟ್ಟಿಗೆ ವ್ಯಾಪಾರ ಮಲ್ಪೆರತ್ತೆ. ಬಾಬಾ ಸಂಪತ್ತನ್ನು ದೆತ್ತೊಂದು ಕೂಟ ಐರ್ದು ಶ್ರಾದ್ದ ಇಂಚಿನೇನು ಮಲ್ಪೇರು. ದಾನ ಪುಣ್ಯ ಮಲ್ಪೇರು. ಧರ್ಮಶಾಲೆ ಮಂದಿರ ಇಂಚಿನೇನು ಮಲ್ಪದು ಐತ ಮಿತ್ತು ತಮ್ಮ ಬಾಬನ ಪುದರ್ನು ದೀಪೇರು. ದೇಪಂಡ ಏರೆರ್ದು ಸಂಪತ್ತು ತಿಕ್ಕೊಂಡು ಅಕ್ಲಿಗಾದ ಅವಶ್ಯವಾದ ಮಲ್ಪೊಡು. ಐರ್ದವರ ಅವು ವ್ಯಾಪಾರ ಆಂಡು ಅವು ಮಾತಲ್ಲ ದೈಹಿಕ ಪಾತೆರಾದುಂಡು ಇತ್ತೆ ಬಾಬಾ ತೆರಿಪೋಯರು. ಜೋಕ್ಲಿ ಕಳೆದು ಪೋಯಿನಕ್ಕೆ ಚಿಂತೆ ಮಲ್ಪೊಚ್ಚಿ ಒವ್ವೆ ಉಲ್ಟಾ ಸುಲ್ಟಾ ಪಾತೆರನು ಕೇನೊಚ್ಚಿ ರಾಂಡಲ ಉಲ್ಟಾ ಸುಲ್ಟಾ ಪ್ರಶ್ನೆನ ಕೇಂದೆರಡು ಅಕ್ಲಿಗೆ ತೆರಿಪಲೆ ಈ ಪಾತೆರಡು ಪೋಪುನ ಅವಶ್ಯಕತೆ ಇಜ್ಜಿ ನಿಕಲು ಸುರುಕು ಬಾಬನ ನೆನಪು ಮಲ್ಪಲೆ. ಭಾರತದ ಪ್ರಾಚೀನ ರಾಜಯೋಗ ಪ್ರಸಿದ್ಧವಾದುಂಡು ಏತು ನೆನಪು ಮಲ್ಪರೋ ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪರೋ ಆತ ಉತ್ಪನ್ನ ಉನ್ನತ ಪದವಿನ ಪಡೆಪರು. ಇಂದು ವಿಶ್ವವಿದ್ಯಾಲಯವಾದುಂಡು ಗುರಿ ಧ್ಯೇಯ ಸ್ಪಷ್ಟವಾದುಂಡು ಪುರುಷಾರ್ಥ ಮಲ್ಪಲೆ. ಈ ರೀತಿ ಅವಡು ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪೊಡಾಪುಂಡು ಏರೆಗ್ಲ ಒವ್ವೆ ಪ್ರಕಾರದ ದುಃಖನು ಕೊರ್ರೆಬಲ್ಲಿ ದೇಪಂಡ ದುಃಖಹರ್ತ ಸುಖಕರ್ತ ಬಾಬನ ಜೋಕುಲಾದುಲ್ಲರತ್ತೆ ಅವು ಸೇವೆಡ್ದು ತೆರಿಯುಂಡು. ಮಸ್ತ್ ಜನ ಪೊಸಬೆರು ಬರ್ಪೇರು. 25-30 ವರ್ಷದಕ್ಕಲು ಹಿಡ್ದಲ್ಲ 10-12 ದಿನಕ್ಕಲು ನಾವು ತೀಕ್ಷ್ಣವಾದ ಪೋಪೇರು. ನಿಕುಲು ಜೋಕುಲು ಮಸ್ತ್ ಜನನು ತಮ್ಮ ಸಮಾನ ಮಲ್ತನೋಡು ಓಡೆ ಮುಟ್ಟ ಬ್ರಾಹ್ಮಣರಾದ ಪುಜುರ ಅಡೆ ಮುಟ್ಟಗಲ ದೇವತೆಯರ ಹೆಂಚೆ ಸಾಧ್ಯ. ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬ್ರಹ್ಮ ಆದುಲ್ಲೇರು. ಏರು ಬತ್ತದು ಪೋಪೇರು ಆಕಲನ ಗಾಯನ ಮಲ್ತೊಂದುಪ್ಪೇರು ಕೂಡ ಅವಶ್ಯವಾದ ಅಕ್ಲು ಬರ್ಪೇರು. ಓ ಮಾತ ಹಬ್ಬ ಪರ್ಬ ಇಂಚಿನೈತ ಗಾಯನ ಉಂಡೋ ಮಾತಲ ಆದು ಪೋತುಂಡು ಕೂಡ ಆಪುಂಡು. ಈ ಸಮಯಡು ಮಾತ ಪರ್ಬೋಲು ಆಪುಂಡು. ರಕ್ಷಾಬಂಧನ ಇಂಚಿನ ಮಾತೆತ್ತಲ ರಹಸ್ಯನು ಬಾಬಾ ತೆರಿಪವೇರು. ನಿಕುಲು ಬಾಬನ ಜೋಕ್ಲಾದುಲ್ಲರ ಐನೆರ್ದವರ ಪಾವನೆ ರಾವಡ ಆಪುಂಡು. ಪತಿತ ಪಾವನ ಬಾಬನ್ನು ಲೆಪ್ಪುನೆರ್ದವರ ಬಾಬಾ ಮಾರ್ಗವನ್ನು ತೆರಿಪವೇರು. ಕಲ್ಪ ಕಲ್ಪಲ ಏರು ಆಸ್ತಿನ ಪಡೆಪೇರು ಅಕುಲಿ ನಿಖರವಾದ ನಡತೊಂದುಪ್ಪೇರು. ನಿಕುಲು ಸಹ ಸಾಕ್ಷಿಯಾದ ತೂಪರು ಬಾಪ್ತಾದ ಸಹ ಸಾಕ್ಷಿಯಾದ ತೂಪೇರು. ಮೊಕಲು ಓಡೆ ಮುಟ್ಟ ಶ್ರೇಷ್ಠ ಪದವಿನ ಪಡೆಪೇರು. ಮೊಕಲ ನಡವಳಿಕೆ ಎಂಚುಂಡು ಶಿಕ್ಷಕರಿಗೆ ಮಾತಲ್ಲ ತೆರೆದುಪುಂಡತ್ತೆ. ಏತು ಜನಕ್ಲೇನು ತಮ್ಮ ಸಮಾನ ಮಲ್ಪೇರು. ಏತು ಸಮಯ ನೆನಪುಡುಪ್ಪೇರು. ಸುರುಕು ಬುದ್ಧಿಡಿಂದು ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು ಬಂದು ನೆನಪುಪ್ಪೋಡು. ಇಂದು ಜ್ಞಾನಗಾದು ವಿಶ್ವವಿದ್ಯಾಲಯವಾದುಂಡು ಮಾತಲ ಲೌಕಿಕ ವಿಶ್ವವಿದ್ಯಾಲಯವಾದುಂಡು ಬೇಹದ್ದದಾದುಂಡು. ದುರ್ಗತಿರ್ದು ಸದ್ಗತಿ ನರಕೊರ್ದು ಸ್ವರ್ಗವಾದ ಮಲ್ಪನಾರು ಓರಿ ಬಾಬನೇ ಆದುಲ್ಲೇರು. ಬಾಬನ ದೃಷ್ಟಿಯಂತೂ ಮಾತ ಆತ್ಮದ ಕಡೆ ಪೋಪುಂಡು. ಮಾತೆನಲ ಕಲ್ಯಾಣ ಮಲ್ಪೊಡಾಪುಂಡು. ಪಿರತಿರುಗದು ಲೆತ್ತೊಂದು ಪೋಡಾಪುಂಡು. ಕೇವಲ ನಿಗಲಿಗಾತೆ ಅತ್ತು ಇಡೀ ವಿಶ್ವದ ಆತ್ಮನು ನೆನಪು ಮಲ್ಪೇರು. ಐಟು ವಿಶೇಷವಾದ ಜೋಕ್ಲಿಗೆ ಓದವೇರು ಇಂದು ಸಹ ತೆರಿದುಂಡು. ಎಂಚ ನಂಬ ಪೋಪು ನಾವು ಅಂಚೆನೆ ಮಾತ ಆತ್ಮಲು ಬರ್ಪೇರು. ನಿಕುಲು ಸಹ ನಂಬರ್ ವಾರ್ ಎಂಚ ಪೋಪರು ಅವು ಮಾತೆಲ್ಲ ತೆರಿಪೋಡಾಪುಂಡು. ಕಲ್ಪದ ಪಿರೋಡು ಎಂಚ ನಾದಿತ್ತುಂಡು ಅವೇ ಆಪುಂಡು. ಇನ್ನೆಲ್ಲ ಸಹ ನಿಕಲಿ ತೆರಿಪೋಡಾಪುಂಡು. ನಿಕುಲು ಎಂಚ
ಕೂಡ ಹೊಸ ಪ್ರಪಂಚಡು ಬರ್ಪರು ಏರು ನಂಬರ್ ವಾರ ಅದು ಹೊಸ ಪ್ರಪಂಚಡು ಬರ್ಪರು ಅಕ್ಲೆಗೆ ತೆರಿಪೋಡಾಪು ನಿಕುಲು ಜೋಕುಲು ಬಾಬನ ತೆರಿಯುನೇರ್ದವರ ತಮ್ಮ ಧರ್ಮನು ಬೊಕ್ಕ ಮಾತ ಧರ್ಮದ ಪೂರ್ಣ ಭ್ರಕ್ಷನು ತೆರೆಯುನಾರು ಇಂದೆಟ್ಟು ಎಂಚಿನೆಲ್ಲ ನಟ್ಟುನ ಅವಶ್ಯಕತೆ ಇಜ್ಜಿ ಆಶೀರ್ವಾದನು ಸಹ ಬಾಬಾ ದಯತೊಜಿ ಪಲೆ ಕೃಪೆ ಮಲ್ಪಲೆ ಪಂದು ಬರೆಪೇರು ಬಾಬಾ ಅಂತೂ ಎಂಚಿನೆಲ್ಲ ಮಲ್ಪುಜೇರು ಬಾಬಾ ಅಂತೂ ಸ್ವರ್ಗವನ್ನು ತೆರಿಪೇರಗಾದೆ ಬೈದೇರು ನಾಟಕಡು ಮಾತೆಲ್ಲ ಪಾವನ ಮಲ್ಪುನನೆ ಎನ್ನ ಪಾತ್ರವಾದುಂಡು ಎಂಚ ಕಲ್ಪ ಅಭಿನಯ ಮಲ್ತೊಂದೇನೋ ಅಂಚೆನೆ ಅಭಿನಯ ಮಲ್ಪೆ ಓವು ಎಡ್ಡೆ ಒಬ್ಬ ಅತ್ತಂಡ ಹಾಲವು ಕಳೆದು ಪೋದಿತ್ತುಂಡು ಅವು ನಾಟಕಡು ಇತ್ತುಂಡು ಓವೇ ಪಾತೆರದ ಚಿಂತೆ ಮಲ್ಪೆರ ಬಲ್ಲಿ ಎಂಕುಲು ದುಂಬು ಪೋಂದು ಉಪ್ಪುವ ಇದು ಬೇಹದ್ದ ನಾಟಕ ಅತ್ತೆ ಪೂರ್ಣ ಚಕ್ರ ಮುಕ್ತಾಯ ಅದು ಕೂಡ ಪುನರಾವರ್ತನೆ ಆಪುಂಡು ಏರಿ ಎಂಚ ಪುರುಷಾರ್ಥ ಮಲ್ಪೆರು ಅಂಚನೆ ಪದವಿನ ಪಡೆಪೇರು ನಟುನ ಅವಶ್ಯಕತೆ ಇಜ್ಜಿ ಭಕ್ತಿ ಮಾರ್ಗಡು ನಿಕುಲು ಮಸ್ತ್ ನಟದಾರು ಮಾತ ಕಾಸನ ಸಮಾಪ್ತಿ ಮಲ್ತದಾರು ಇಂದು ಮಾತಲ ನಾಟಕಡು ಮಲ್ತದಂಡು ಅಕುಲು ಕೇವಲ ತೆರಿಪೇರು ಅರ್ಧ ಕಲ್ಪ ಭಕ್ತಿ ಮಲ್ತೊಂದು ಶಾಸ್ತ್ರನು ಓದೊಂದು ಎತ್ತೊಂಜಿ ಖರ್ಚು ಆಪುಂಡು ಇತ್ತೆ ನಿಕುಲು ಎಂಚಿನೆಲ್ಲ ಖರ್ಚು ಮಲ್ಪನ ಅವಶ್ಯಕತೆ ಇಜ್ಜಿ ಬಾಬಾ ದಾತ ಅದುಲ್ಲಿರತ್ತೆ ದಾತಗ ಅವಶ್ಯಕತೆ ಇಜ್ಜಿ ಆರು ಬರ್ಪುನನೆ ಕೊರ್ರೆ ಎಂಕುಲು ಶಿವಬಾಬಾಗ ಕೊರ್ತ ಬಂದು ತೆರಿವು ನೋಡ್ಚಿ ಅರೆ ಶಿವಬಾಬಾರ್ದಂತೂ ಮಸ್ತ್ ತಿಕ್ಕೊಂಡು ನಿಕುಲು ಮುಲ್ಪ ಪಡೆಯರೆ ಬೈದರತ್ತೆ ಶಿಕ್ಷಕರನ್ನ ಕೈತಲು ವಿದ್ಯಾರ್ಥಿಗಳು ಪಡೆಯರೆಗಾದು ಬರ್ಪೇರು ಆ ಲೌಕಿಕ ಬಾಬಾ ಶಿಕ್ಷಕ ಗುರುದಂತೂ ನಿಕುಲು ನಷ್ಟನೇ ಪಡೆತಾರು ಇತ್ತೆ ಜೋಕುಲು ಶ್ರೀಮತದ ಲೆಕ್ಕ ನಡಪೋಡು ಅಪಗನೆ ಶ್ರೇಷ್ಠ ಪದವಿನ ಪಡೆಪರು ಶಿವಬಾಬಾ ಡಬಲ್ ಶ್ರೀ ಆದುಲ್ಲಿರು ನಿಕುಲು ಸಿಂಗಲ್ ಶ್ರೀ ಆದುಲ್ಲರು ಶ್ರೀ ಲಕ್ಷ್ಮೀ ಶ್ರೀನಾರಾಯಣ ಪಂದು ಲೆಪ್ಪೊಡಾಪುಂಡು ಶ್ರೀ ಲಕ್ಷ್ಮೀ ಶ್ರೀನಾರಾಯಣ 2 ಜನ ಆದು ಬಿಡ್ತೇರು ವಿಷ್ಣುಗು ಶ್ರೀ ಪಂದು ಪನ್ಪೇರು ದೇಪಂಡ 2 ಜನ ಒಟ್ಟಿಗೆ ಉಳ್ಳೇರು 2 ಜನ ಆ ರೀತಿ ಮಲ್ಪುನಕುಲು ಏರು ಒರಿ ಶ್ರೀ ಉಳ್ಳೇರು ಅಕುಲೆ ಮಲ್ಪೇರು ಒರಿ ಲೆಕ್ಕ ಡಬಲ್ ಶ್ರೀ ಏರು ಲ ಆಪುಜೇರು ಇತ್ತೆತ್ತೆ ಅಂತೂ ಶ್ರೀ ಲಕ್ಷ್ಮೀನಾರಾಯಣ ಶ್ರೀರಾಮ ಪಂದು ಪುದರ್ನ ದೀವನವೇರು ಆಯ್ನಿಡ್ದವರ ಜೋಕುಲು ಉಲ್ಲೆ ಇನ್ನು ಮಾತೆಲ್ಲ ಧಾರಣೆ ಮಲ್ತದು ಖುಷಿ ಟುಪ್ಪೊಡಾಪುಂಡು ಇತ್ತೆತ್ತೆ ಆಧ್ಯಾತ್ಮಿಕ ಮೇಲಲು ಆವೊಂದುಪ್ಪುಂಡು ಸಮ್ಮೇಳನಲು ಆವೊಂದುಪ್ಪುಂಡು ಅಂಡ ಆಧ್ಯಾತ್ಮಿಕದ ಅರ್ಥನು ತೆರಿಯುನಜೀರು ಆತ್ಮಿಕ ಜ್ಞಾನನು ಓರಿಯನ ವಿನಃ ಏರ್ಲ ಕೊರ್ರೆ ಸಾಧ್ಯಜ್ಜಿ ಬಾಬಾ ಮಾತ ಆತ್ಮದ ಅಪ್ಪಾದುಲ್ಲಿರು ಅರೆಗು ಸ್ಪಿರಿಚುವಲ್ ಆಧ್ಯಾತ್ಮಿಕ ಬಾಬಾ ಪಂದು ಪನ್ಪೇರು ತತ್ವಜ್ಞಾನಗುಲ ಸಹ ಆಧ್ಯಾತ್ಮಿಕತೆ ಪಂದು ಬಿಡ್ಪೇರು ಇಂದು ಅಂತೂ ನಿಕುಲು ತೆರಿಯುವರು ಇಂದು ಕಾಡಾದುಂಡು ಮಾತೆಲ್ಲ ಪರಸ್ಪರ ದುಃಖ ಕೊರದುಪ್ಪೇರು ನಿಕುಲಿಗೆ ಗೊತ್ತುಂಡು ಅಹಿಂಸೋ ಪರಮಾದೇವಿ ದೇವತಾಲು ಪಂದು ಗಾಯನ ಉಂಡು ಅಲ್ಪ ಒವ್ವೆ ಪೆಟ್ಟಿಲಡೆ ಆಪುಜಿ ಕೋಪ ಮಲ್ತೊನ್ಲ ಹಿಂಸೆ ಆಪುಣವು ಕೋಪ ಮಲ್ತೊನ್ನಲ ಹಿಂಸೆ ಆದುಂಡು ಇಂದಕ್ಕೆ ಸೆಮಿ ಹಿಂಸೆ ಪಂದಾಂಡಲ ಪನ್ಲೆ ಎಂಚಿನ ಆಂಡಲ ಪನ್ಲೆ ಮುಲ್ಪಂತು ಸಂಪೂರ್ಣ ಅಹಿಂಸ ಆವಡಾಪುಂಡು ಒವ್ವೆ ಮನಸ ವಾಚ ಕರ್ಮನ ಹಾಲು ಕರ್ಮ ಆಯರಬಲ್ಲಿ ಎರಾಂಡಲ ಪೊಲೀಸ್ ಇಂಚಿನ ಕರ್ತವ್ಯನು ಮಲ್ಪೆರಂದಿತ್ತಂಡ ಐಟು ಯುಕ್ತಿರ್ದು ಕೆಲಸನು ದೇತನೋಡು ಏತು ಸಾಧ್ಯವನು ಆತು ಪ್ರೀತಿರ್ದು ಕೆಲಸನು ದೇತನೋಡು ಬಾಪ್ತಾದಾಗ ತಮ್ಮ ಅನುಭವ ಉಂಡು ಪ್ರೀತಿರ್ದು ತಮ್ಮ ಕೆಲಸನು ದೇತೊನೇರು ಇಂದೆಟ್ಟು ಮಸ್ತ್ ಯುಕ್ತಿ ಬೋಡು ಮಸ್ತ್ ಪ್ರೀತಿರ್ದು ಒಂಜೆಕ್ ನೂದೆತ್ತಾಟ್ಟು ಏತು ಎಂಚ ಶಿಕ್ಷೆ ತಿಕ್ಕುನು ಪನ್ಪುನೇನು ತೆರಿಪೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗು ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದ ನೆನಪು ಪ್ರೀತಿ ಬಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಎಂಕುಲು ದುಃಖಹರ್ತ ಸುಖಕರ್ತನ ಬಾಬನ ಜೋಕ್ಲಾದುಲ್ಲ ಆಯ್ನಿರ್ದವರ ಏರೆಗ್ಲ ದುಃಖನು ಕೊರಬಲ್ಲಿ ಗುರಿ ಉದ್ದೇಶನು ಎದುರುಡುದಿ ಒಂದು ದೈವಿ ಗುಣಕ್ಲಿಂದ ಧಾರಣೆ ಮಲ್ಪೊಡಾಪಂ ತಮ್ಮ ಸಮಾನಾದ ಮಲ್ತೊನ್ನ ಸೇವೆಯನ್ನು ಮಲ್ಪೊಡಾಪಂ ನಾಟಕಡು ಪ್ರತಿಯೊರಿನ ಪಾತ್ರವನ್ನು ತಿರಿಯೊಂದು ಕಳೆದು ಪೋಯಿನ ಒವ್ವೆ ಪಾತೆರದ ಚಿಂತೆ ಮಲ್ಪೆರಬಲ್ಲಿ ಮನಸ ವಾಚ ಕರ್ಮನ ಒವ್ವೆ ಹಾಲು ಕರ್ಮ ಮಲ್ಪೆರಬಲ್ಲಿ ಇನ್ನೇನು ಗಮನಡು ದೀವೊಂದು ಡಬಲ್ ಅಹಿಂಸಕ ಅದು ಪೊಡಾಪಂ ವರದಾನ ಓರಿ ಬಾಬನ ಜೊತೆಗಾರ ಅದು ಮಲ್ತೊನ್ನಂಚಿ ಅತ್ತಂಡ ಆರ್ ಅಕಲ್ನ ಜೊತೆಟೆ ಉಪ್ಪುನಂಚಿನ ಸಂಪೂರ್ಣ ಪವಿತ್ರ ಆತ್ಮಭಾವ ಸಂಪೂರ್ಣ ಪವಿತ್ರ ಆತ್ಮ ಅಕುಲೆ ಆದುಲ್ಲೇರು ಏರ್ನ ಸಂಕಲ್ಪವಕ್ಕ ಸ್ವಪ್ನೋಡ್ಲ ಬ್ರಹ್ಮಚರ್ಯದ ಧಾರಣೆ ಉಪ್ಪುಂಡು ಏರು ಪ್ರತಿ ಹೆಜ್ಜೆಡು ಬ್ರಹ್ಮ ಬಾಬನ ಆಚರಣೆ ನಡಪುನಕ್ಲಾದುಲ್ಲೇರು ಪವಿತ್ರತೆದ ಅರ್ಥವಾದುಂಡು ಸದಾ ಬಾಬನ ಜೊತೆಗಾರ ಅದು ಮಲ್ತೊನ್ನವು ಬೊಕ್ಕ ಬಾಬನ ಜೊತೆಟೆ ಉಪ್ಪು ನಾವು ಸಂಘಟನೆದ ಜೊತೆ ಪರಿವಾರದ ಸ್ನೇಹದ ಮರ್ಯಾದೆ ಬೇತೆ ವಸ್ತುವಾದುಂಡು ಆಂಡ ಬಾಬಾ ಕಾರಣೋಡದೆ ಈ ಸಂಘಟನೆದ ಸ್ನೇಹದ ಕಂಪನಿ ಉಂಡು ಬಾಬಾ ಇಜ್ಜಂದಿತ್ತಂಡ ಪರಿವಾರ ಒಲ್ಪೊಡ್ದು ಬರೊಂದಿತ್ತಂಡು ಬಾಬಾ ಬೀಜ ಆದುಲ್ಲೇರು ಬೀಜನು ಏಪುಗಳ ಮರಪಚ್ಚಿ ಸ್ಲೋಗನ್ ಏರ್ನನೆ ಪ್ರಭಾವುಡು ಪ್ರಭಾವಿತ ಆಪುನಕ್ಲತ್ತು ಜ್ಞಾನದ ಪ್ರಭಾವನು ಪಾಡ್ನಕ್ಲಾದುಲ್ಲರು ಅಚ್ಚ ಓಂ ಶಾಂತಿ.